ಭಕ್ತಿ ಮಲ್ಲಿಗೆ ಚೆಂಡು ಕೊಂಡತ್ತ ನಿನ್ನಡೆಗೆ ಶಕ್ತಿ ಮೂರುತಿ. ఇది ನಮ್ಮ పిలికుల బయట తర్వాత ಬೇತೆ ಬೇತೆ ವೆರೈಟೀಸ್ ಉಂಡು. ಸೊ ಒಂದೊಂದು 4ನೇ ಸಲ ಪನ್ಪಿನಿ ಸಾಂಗ್ ಎಷ್ಟು ಸಲ ಪಂಡಲ್ ಒಂಜಿ ಕರೆಕ್ಟ್ ಬರ್ಪುಜ ಒಂಜಿ ಬೇಜಾರು. ಸೊ ಅಗೇನ್ ಐ ವಿಲ್ ಟ್ರೈ ದಿಸ್. ಸೊ ಕಟೀಲಮ್ಮನ ಸಾಂಗ್. ಐ ಆಮ್ ನಾಟ್ ಅ ಸಿಂಗರ್ ಬಟ್ ಒಂದು ಸಾಂಗ್ ಪಂಡ್ರೆ ಒಂಥರ ಖುಷಿ ಆಪುಂಡು. ಸೊ ಮಸ್ತ್ ಟಫ್ ಉಂಡು ಸಾಂಗ್ ಬಟ್ ಯಾನು ಪನ್ಪೆ ಟ್ರೈ ಮಲ್ಪೆ. ಭಕ್ತಿ ಮಲ್ಲಿಗೆ ಚೆಂಡು ಕೊಂಡತ್ತ ನಿನ್ನಡೆಗೆ ಶಕ್ತಿ ಮೂರುತಿ ನಿನ್ನ ಪಾದೊಳೆನು ತೂಯ. ಭಕ್ತಿ ಮಲ್ಲಿಗೆ ಚೆಂಡು ಕೊಂಡತ್ತ ನಿನ್ನಡೆಗೆ ಶಕ್ತಿ ಮೂರುತಿ ನಿನ್ನ ಪಾದೊಳೆನು ತೂಯ. ಚಿತ್ತಗೆಲ್ಮೆನ ವಾಂಡು ಜೀವ ಪಾವನ ವಾಂಡು ಸುತ್ತುಪಾಡಿನ ಕರ್ಮ ದಿಕ್ಕುದೇ ಪೋಣ್. ಚಿತ್ತಗೆಲ್ಮೆನ ವಾಂಡು ಜೀವ ಪಾವನ ವಾಂಡು ಸುತ್ತುಪಾಡಿನ ಕರ್ಮ ದಿಕ್ಕುದೇ ಪೋಂಡು. ಕಾರಡಿನ ನಾಡೊಂದು ಬತ್ತ ಕಟೀಲ ಪ್ರಕಾನಿಕದ ಪೂಪರ್ಂದು ದೀತಾಂ. ಕಾರಡಿನ ನಾಡೊಂದು ಬತ್ತ ಕಾರಡಿನ ನಾಡೊಂದು ಬತ್ತ. ನಮ್ಮ ಪಿಲಿಕುಲ ಬೈದ ఇది ನಮ್ಮ పిలికుల బయట తర్వాత ಬೇತೆ ಬೇತೆ ವೆರೈಟೀಸ್ ಉಂಡು. కత్తిగా బారుంది కత్తి బారుంది వెరైటీ వెరైటీ. ಹೋಲ್ಸೇಲ್ ಪ್ರೈಸ್ ರಿಟೇಲ್ ಪಾರ್ಕ್ ಹೋಗು. Popini. Vale, poi. Kaliyan. Manchi popina ka? Manchi kodallu. Popini ide. Ete. Neeru undi. Namon. Shukr. ಪೋಪು ಜೇರ್ಗಡೆ ಅಕ್ಲು ಪೋದು ಬರ್ತೀರಿ. ಅರುಣ್
Atene guys. Boleh guys, sila pura. Buat ni. Pura angkal ini pura tiap. Pura guys. Virat pura ini arti. Ada apa? Atene, ini guys. ಬೇಡಿ ಬಿಡ್ಬೇಕು ಸರ್ ಗೋಡಿ तो मस्त गाना है ये बारी तो अच्छी बंद गुंडे ಫುಲ್ ಅದು ಫೋನ್ಲೇ ರೀ ಹಾಯ್ itu tuh lenci pura full bot ಓಕೆ మీకు ಗೊತ್ತಾಗ್ಬಿಡುತ್ತೆ Dalam